शङ्खचक्रगदाहस्ते महालक्ष्मी नमोऽस्तुते। ಅತ್ತಿತ್ತಗಲದೆ ಭಕ್ತರ ಮನೆಯಲ್ಲಿ ನಿತ್ಯ ಮಹೋತ್ಸವ ಅಪ್ಪೆ ವರಮಹಾಲಕ್ಷ್ಮಿ ಆಶೀರ್ವಾದವನ್ನು ಪಡೆಯೊಂದು ಈ ಕ್ಷೇತ್ರದ ಎನ್ಮ ಮೂಲಡಿತ್ತಿನಂಚಿನ ಮಾತ ದೈವ ದೇವರೆಲ್ಲ ಉಡಲಡೆ ಸುಗಿತಂದು ರಾಜಶ್ರೀ ಡಾಕ್ಟರ್ ವೀರೇಂದ್ರ ಹೆಗ್ಡೆ ಬೊಕ್ಕ ಅಪ್ಪೆ ಹೇಮಾವತಿ ಹೆಗ್ಡೆರ್ನ ಇಂಬುಡೊಟ್ಟುಗು ಶ್ರೀ ವರಮಹಾಲಕ್ಷ್ಮಿ ಪೂಜಾ ಸಮಿತಿ ಮುದ್ದೆ ಬಜೆತ್ತೂರು ಪ್ರಗತಿ ಬಂಧು ಸ್ವಸಹಾಯ ಸಂಘಗಳ ಒಕ್ಕೂಟ ಒಳಾರು ಬೊಕ್ಕ ಬಜೆತ್ತೂರು ಇಂದೆತ ಒಟ್ಟು ಸೇರಿಗೆಡು ಅಂಚಿನೆ ಊರದ 10 ಜನಕಲ್ಲ ಬಿಡಿಸಾಯಡು ನಡುಪು ನಂಚಿನ ಈ ಒಂಜಿ ಪೊರ್ಲೆ ಕಂಠದ ಲೇಸದ ಧಾರ್ಮಿಕ ಇತ್ತಿನೆ ವರಮಹಾಲಕ್ಷ್ಮಿ ಒಂಜಿ ಪೂಜೆಲ ನಡೆದನ ನಮ್ಮ ಮಾತಲ್ಲ ಐಟ್ ಪಾಲ್ಪಡೆಯ ಈ ಒಂಜಿ ಧಾರ್ಮಿಕ ಲೇಸದ ಒತ್ತೊಪ್ಪೆ ಸೇರಿಗೆಡ ಪೊರ್ಲೆ ಕಂಠದ ಚಾವಡಿಡ ಮಿತ್ತೆರ್ಮೆದ ಪೀಟಡು ಉಪ್ಪು ಓಲಗ ಹಾತಿನಂಚಿನ ಈ ಒಂಜಿ ಲೇಸದ ಗುರಿಕಾರ್ತಿ ಶ್ರೀಮತಿ ಗೀತಾ ಉಮೇಶ್ ಮುದ್ಯ ಅಂಚಿನೆ ಕಥೆಲ ಉಂಡು ಮಿತ್ತೆರ್ಮೆದ ವರಮಹಾಲಕ್ಷ್ಮಿ ವ್ರತ ಲಕ್ಷ್ಮೀನ ಪುಟ್ಟಿ ಎಂಚಾಂಡ್ ಎಂದು ದುರ್ವಾಸ ಮುನಿ ಬಹಳ ಶ್ರೇಷ್ಠವಾಯಿನಂಚಿನ ಮುನಿ ಬೇರೆ ಓರ ದೇವೇಂದ್ರಗೆ ಶಾಪ ಕೊರ್ಪೇರು ಶಾಪಭ್ರಷ್ಟಾಯಿನಂಚಿನ ದೇವೇಂದ್ರ ಮಹಾರಾಜೆ ಸ್ವರ್ಗನು ಬಿಡ್ಪೆ ಅಲ್ಪ ಇತ್ತಿನಂಚಿನ ಮಹಾಲಕ್ಷ್ಮಿಲ ಸ್ವರ್ಗನು ಬಿಡ್ದು ವೈಕುಂಠಗೂ ಬರ್ಪೇರು ದೇವತೆ ಜಯ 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 ಹೇ ಮಧುಸೂದನ ಕಾಮಿನಿ ಆದಿಲಕ್ಷ್ಮಿ ಸದಾ ಪಾಲಯ ಮಾಂ ಇಂಚೇನೆ ಆದಿಲಕ್ಷ್ಮಿ ವಿಜಯಲಕ್ಷ್ಮಿ ಸಂತಾನಲಕ್ಷ್ಮಿ ಸೌಭಾಗ್ಯಲಕ್ಷ್ಮಿ ಗಜಲಕ್ಷ್ಮಿ ವಿದ್ಯಾಲಕ್ಷ್ಮಿ ಎನ್ಮ ಲಕ್ಷ್ಮಿ ನಕ್ಲೇನ ಅಷ್ಟಲಕ್ಷ್ಮಿಲೇನ ಪೂಜೆ ಮಲ್ಪನಂಚಿನ ಒಂಜಿ ಕ್ರಮಲ ಈ ಒಂಜಿ ವರಮಾನ ಜೋಕುಲೆ ಗೊತ್ತಿಜ್ಜಿ ಗೊತ್ತಾಪುಜಿ ದಾಯದೇಂಡ ಅಗೆಲು ಬಲಸುನಲ್ಲ ಜೋಕುಲು ಓಲ ಮೊಬೈಲ್ ಉಜ್ಜೊಂದಿಪ್ಪ ಮಲ್ಲಕ್ಲಿ ಹಿರಿಯಾಕ್ಲಿ ನಟ್ಟು ಪಾತೆರ ಪೇರು ಪೂವಡ ಪೇರು ಬಲ ಬಡಸಿ ಫುಲ್ ಕಾಂದು ಅಡೆ ಮುಗಿಂದಿ ಅವು ಎಂಚಾಂದ್ ಗೊತ್ತಿಜ್ಜಿ ಅಂಚಾದಿಪ್ಪಣಗ ನನದ ದಿನಟು ಈ ಸಂಸ್ಕೃತಿ ಒರಿಯಿಡುದಂಡ ಇನಿ ನಮ್ಮ ಧಾರ್ಮಿಕ ಪ್ರವಚನಗೆ ಮೇಡಮ್ ಲೆತ್ತದು ಧಾರ್ಮಿಕ ಪ್ರವಚನ ಎಂಚ ಮಲ್ಪಾಯನ ನಮ್ಮ ಸಂಸ್ಕೃತಿಗೆಲ್ಲ ಒರಿಯನೆ ಕೊನತ್ತದು ನಮ್ಮ ಮಲ್ಪವಣಂಚಿನ ಕೆಲಸ ಆವಡಾಪುಡು ನನದ ದಿನಟು ದಾಯದ್ಕೆಂಡ ನಂಗೆ ಓವುಲ ಆ ಕಟ್ಟುನಿಟ್ಟಾಯಿನಂಚಿನ ವಿಚಾರ ನಂಗೆ ದಾಲ ಗೊತ್ತಿಜಿ ದಾಯದ್ಕೆಂಡ ನಂಗೆ ಮಾತೆರೆಗ್ಲ ದುಂಬುದ ಹಿರಿಯಾಗಲಿ ಜಾಗ ಮಲ್ತ್ ಕೊಡ್ತೇರಿ ನಂಗೆ ಬುಲ ಭಾಗ್ಯನು ಕಡಪುಡ್ದು ಕೊಡ್ತೇರಿ ದಾಯದ್ಕೆಂಡ ಇಂಚನೆ ಮಲ್ಪೊಡು ಇನಿ ನಮ್ಮ ಮಾತೆರು ಬದುಕೊಂದುಲ್ಲ ಅಂದಂಡ ಮೇಡಮ್ ಪಡ್ಲೆಕ್ಕನೆ ಆ ಸಂಸ್ಕೃತಿನಿ ಬುಳೆಪ ಒಂದು ಬತ್ತನೆ ಹಿಡ್ದಾರ ಇನಿ ನಮ್ಮ ಬದುಕೊಂದುಲ್ಲ ಜೀವಿಸೊಂದುಲ್ಲ ಆರೋಗ್ಯ ಸ್ವಾಗತ ನಿನಗೆ ವರಮಹಾಲಕ್ಷ್ಮಿ ದಯಮಾಡಮ್ಮ ಶುಭಲಕ್ಷ್ಮಿ ದಯಮಾಡಮ್ಮ ಶುಭಲಕ್ಷ್ಮಿ ಸ್ವಾಗತ ನಿನಗೆ ವರಮಹಾಲಕ್ಷ್ಮಿ ಮಂಜುನಾಥಾಯ ನಮಃ ಸ್ಥಳ ಸಾನ್ನಿಧ್ಯ ಪ್ರಣಮಂತೊಂದು ಶ್ರೀ ವರಮಹಾಲಕ್ಷ್ಮಿ ಪೂಜಾ ಸಮಿತಿ ಮುದ್ಯ ಬಜೆತ್ತೂರು ಪ್ರಗತಿ ಬಂಧು ಸ್ವಸಹಾಯ ಸಂಘಗಳ ಒಕ್ಕೂಟ ಒಳಾಲು ಹಾಗೂ ಬಜೆತ್ತೂರು ಇವುಗಳ ಸಂಯುಕ್ತ ಆಶ್ರಯದಲ್ಲಿ ಊರ ಹತ್ತಿಗೆ ನಮ್ಮೊಟ್ಟಿಗೆ ಇದ್ದು ಒಳ್ಳೆಯ ಸಹಕರಿಸಿ ಒಳ್ಳೆಯದಾಗಿ ನಡೆಸಿಕೊಟ್ಟಂಥ ಅಧ್ಯಕ್ಷರು ಶ್ರೀಮತಿ ಗೀತಾ ಉಮೇಶ್ ಮುದ್ಯ ಇವರು ಕೂಡ ನಮ್ಮ ವರಮಹಾಲಕ್ಷ್ಮಿ ಪೂಜಾ ಸಮಿತಿ ಪರವಾಗಿ ಹಾಗೂ ನಮ್ಮೆಲ್ಲರ